ಲವ್ ಆ್ಯಂಡ್ ಲೈಫ್ ಎಂಚೋಲ್ಲರ್ ಮಾತೆಲ್ಲ ಇನಿ ನಮ್ಮ ಮಸ್ತ್ ಖುಷಿ ಆದುಲ್ಲ ದಾಯ್ಪಂಡ ಇನಿ ಎಂಗ್ಲಿಗೆ ಸ್ಪೆಷಲ್ ಡೇ ಮದುವೆ ಆದ 1 ವರ್ಷ ಅಂಡ್ ಫಸ್ಟ್ ಆನಿವರ್ಸರಿ ಎಂಕಲ ಇನಿ ಸೊ ಹಬ್ಬಿ ಏನು ಅನಿಸುಂಡಿರ ಈಗ 1 ಇಯರ್ ಎಂಚ ಆ ಜರ್ನಿ ಎಂಚ ಅನಿಸುಂಡಿರ ಈಗ ಆಸ್ ಯೂಶುವಲ್ ಇಟ್ಸ್ ಓಕೆ ಕಂಪ್ಲೀಟ್ ವಿತ್ ಫ್ಯಾಮಿಲಿ ತುಂಬ ಬ್ಯಾಚುಲರ್ ವಿತ್ ಫ್ಯಾಮಿಲಿ ಓಕೆ ಸೊ ದಾದ ಪಂಡ ನಿಕ್ಲೆ ಲಾಸ್ಟ್ ಟೈಮ್ ಯಾನೊಂಜಿ ಕ್ವಶನ್ ಆ್ಯಂಡ್ ಆನ್ಸರ್ ಮಲ್ತಿಪ್ಪ ನಿಕ್ಲೆ ಮಸ್ತ್ ಜನ ಕ್ವಶನ್ ಕೇಳಿದಾರೆ ನಿಕ್ಲ ಲವ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ಪಂಡದು ಸೊ ಐಕ್ ಕ್ಲಾರಿಫಿಕೇಶನ್ ಐಕ್ ಆನ್ಸರ್ ಏನು ಇನಿ ಕೊರ್ಪೆ ಸೊ ಐಕ್ ಹಬ್ಬಿಲ ಆನ್ಸರ್ ಮಲ್ಪೇರು ಯಾನೇ ಸ್ಟಾರ್ಟ್ ಮಲ್ಪೊಡಿಗೆ ಸೊ ಯಾನೇ ಸ್ಟಾರ್ಟ್ ಮಲ್ಪೆ ಓಕೆ ದ ಮ್ಯಾರೇಜ್ ಅದು 1 ಇಯರ್ ಕಂಪ್ಲೀಟ್ ಆಂಡ್ ಬಟ್ ಎಂಕ್ಲ ರಿಲೇಶನ್ಶಿಪ್ 6 ಇಯರ್ಸ್ ಆಂಡ್ ಸೊ ನಿಕ್ಲೆ ಮಸ್ತ್ ಕನ್ಫ್ಯೂಷನ್ ಇತ್ತಂಡು ಲವ್ ಮ್ಯಾರೇಜಾ ಅರೇಂಜ್ ಮ್ಯಾರೇಜಾ ಪಂಡದು ಸೊ ದಾದ ಪಂಡ ಎಂಕಲ್ನ ರಿಲೇಶನ್ಶಿಪ್ ಸ್ಟಾರ್ಟ್ ಆತೀನಿ 2015 ಕರೆಕ್ಟ್ ಯಾ 2015 ಸೊ ಅಪ್ಪಗ ಎಂಕ್ಲ ನಾರ್ಮಲಿ ಫ್ರೆಂಡ್ಲಿ ಅದೇ ಪಾತಿರೋದಿತ್ತ ಹಾಯ್ ಬಾಯ್ ಪಂಡದು ನಾರ್ಮಲಿ ಮೆಸೇಜ್ ಪೂರ ಮಲ್ತೊಂದಿತ್ತ ಸೊ ಮಸ್ತ್ ತಿಂಗಳು ಅಂಚನೆ ಕಂಟಿನ್ಯೂ ಆಗೊಂದಿತ್ತಂಡ ಒಂಜಿ ದಿನ ಫೇಸ್ಬುಕ್ ಇಂಚನೆ ತೂನಾಗ ಎನ್ನ ಕಸಿನ್ಸ್ ಪೂರ 6 ಮ್ಯೂಚುವಲ್ ಫ್ರೆಂಡ್ಸ್ ಆದಿತ್ತೇರು 6 ಕಸಿನ್ಸ್ ಮಾತ್ರ 2 ಮ್ಯೂಚುವಲ್ ಆದಿತ್ತೇರು ಅಂಚೆ ಯಾ ಜಸ್ಟ್ ಕೇಂಡಾರೆಡ ಅಕ್ಲು ಏರು ಅಂಚೆ ಇರಗೆಂಚ ಪರಿಚಯ ಪಂಡಿರಿ ಜೇನ ಕಸಿನ್ ಅಂದ ಎಂಕ್ಲ ಕಸಿನ್ ಅಪ್ಪುಂಡು ಸೊ ಅದ ಗೊತ್ತಾಂಡಿ ಎಂಕ್ಲೆಗೆ ಒಂಜಿ ದೂರದೊಂಜಿ ರಿಲೇಷನ್ ಗೊತ್ತು ಎಂಕ್ಲೆಗ ಅದ ಗೊತ್ತಾಂಡ ಸೊ ದಾದ ಪಂಡ ಇಂಚನೆ ಪಾತಿರೋದಿಪ್ಪನ ಕಂಟಿನ್ಯೂ ಆವೊಂದಿತ್ತನು ದಾಲ ಮಲ್ಲ ಹೈಟೆಕ್ ಅದಾಲ ಪಾತಿರೋದಿಜ್ಜಾಡು ಅಂಚನೆ ಒಂಜಿ ದಿನ ಆರು ಮೆಸೇಜ್ ಕ್ಯಾಶುವಲ್ ಮಲ್ತೊಂದಿತ್ತೇರು ಬಟ್ ಸಡನ್ ಅದಾದ ಆಂಡ್ ಬಂದು ದಾರೆ ಪನ್ಪೆ ಅಲ್ಲೇ ಇಂಚನೆ ಫ್ರೆಂಡ್ಲಿ ಪಾತಿರೋದಿತ್ತ ಮೆಸೇಜ್ ಮಲ್ತೊಂದಿತ್ತ ಬೊಕ್ಕ ಫ್ಯಾಮಿಲಿದ ಪೊಂಡೊಂದು ಗೊತ್ತಾಂಡು ಬೊಕ್ಕ ಯಾನೇ ಪ್ರಪೋಸ್ ಮಲ್ತ ಆಕ್ಚುಲಿ ಬಾಯ್ಸ್ ಫಸ್ಟ್ ಆ ವಿಷಯ ಡೇಪಲ್ಲ ಯಾನೇ ಪ್ರಪೋಸ್ ಮಲ್ತೆ ಐಕ್ ಅಲ್ಲ ಆನ್ಸರ್ ಮಾತ್ರ ಓಕೆ ಆದಿಜ್ಜಂಡು ಸ್ಟಾರ್ಟಿಂಗ್ ಪಂಡಲ್ ಯಾನ್ ಇಲ್ಲಡಿಕೆ ಎಂದು ಬನ್ಪೆ ನಮ್ಮಡ ಪಾತಿರ್ದು ಬನ್ಪೆ ನಾನು ಬಂಡೆ ಓಕೆ ಮಲ್ಲ ಇಜ್ಜಿ ಇಮಿಡಿಯೇಟ್ ದಲ್ಲ ರೆಸ್ಪಾನ್ಸ್ ಬೈಜ್ಜಿ ಕೊಂಚ 2-3 ದಿನದ ಬೊಕ್ಕ ರೆಸ್ಪಾನ್ಸ್ ಬತ್ತು ಪಂಡ ಯಾನ್ ದಾದ ಮಲ್ತೆ ಪಂಡ ಆರ್ಡ ಅಂಚ ಪಂಡದ ಕೂಡಲೇ ಎಂಟು ಟೈಮ್ ತೆತ್ತೊಂಡೆ ಸೊ ಇಲ್ಲಲ್ಬೋದು ಇಲ್ಲಲ್ಲಿ ಇಪ್ಪನಾಗ ಅಮ್ಮಡ ಪಾತಿರಿ ಅಮ್ಮ ಇಂಚೆಗೆ ರಕ್ಷಿತ್ ಪಂಡುದುಲ್ಲೇರು ಅದು ಇಂಚೆಂಚ ಪಂಡೆ ನಮಗ್ ರಿಲೇಷನ್ ಪುಂಡ್ಗಿರೆ ಗೊತ್ತುಂಡ ಇಂಚೆಂಚ ನಮ್ಮ ಕಸಿನ್ಸ್ ಪೂರ 6 ಕಸಿನ್ಸ್ ಗೊತ್ತುಂಡ ಅಂತ ಕೇಂಡೆಯಾನ ಅವಾಗ ಅಮ್ಮ ಪಂಡೇರು ಎಸ್ ಗೊತ್ತುಂಡು ಪುದರ್ಕೆ ಎಂದೆಯ ನಕ್ಲ ಫ್ಯಾಮಿಲಿದ ಅಂಚ ಪೂರ ಪಂಡೇರು ಸೊ ಅಂಚದಿಪ್ಪನಾಗ ಎಂಕ ಡಿಸಿಷನ್ ತೆಪ್ಪೇರ ಅಪ್ಪುಜಿ ಪಪ್ಪಡಲ ಕೇನ್ ತೂಕವರ ಪಂಡೇರು ಅಂಚದು ಪಪ್ಪಡಲ ಅವೇ ದಿನ ಪೋದು ಪಾತಿರ್ದು ಸೊ ಪಪ್ಪ ಆಲ್ಮೋಸ್ಟ್ ನಿಗ್ಲೆ ಪಪ್ಪನ ಬಗ್ಗೆ ಪಂತಾರೆ ಎಂಚ ಪಂಡ ಸೊ ಮಸ್ತ್ ಸಪೋರ್ಟ್ ದಾಲ ಪಂತಿಜ್ಜೆರಿ ಇಜ್ಜಿ ಬೋಡು ದಾದಲೇ ಇಜ್ಜಿ ಜಸ್ಟ್ ಈತೆ ಬನ್ನಿ ಆನ್ವಲ್ ಇಪ್ಪುನು ದುಬೈ ಇಪ್ಪುನು ದುಬೈ ಏಪ ಬರ್ಪೆ ಸೀದಾ ಇಲ್ಲಾಗ ಬರಡು ಇಲ್ಲ ಬತ್ತು ದಾದನ್ ಪಾತಿರ್ಗ ಕುಲ್ಲುದು ಪಾತಿರ್ದನ ಗೊತ್ತಾಪನದ ಬುಕ್ಕ ಡಿಸೈಡ್ ಮಲ್ಪುಗ ಪಂಡದು ಸೊ ಅಂಚನೆ ಏನ ಪೋದು ರಕ್ಷಿತಗ ಕಾಲ್ಡ್ ಪಂಡೆ ಅದಾಗ ಏಪ ಪಂತಿನಿ ಪಂಡ ಏಪ ಪಂತೆನ 4 ಮಂತ್ ಬಿಡ್ತಾರ ದುಬೈಡ್ ಊರಿಗೆ ಬೈದೇರು ಸೊ ಅದ ಮುಟ್ಟನೆ ನಾರ್ಮಲಿ ಹಾಯ್ ಬಾಯ್ ಎಂಚ ಫ್ರೆಂಡ್ಲಿ ಅದ ಅಂಚನೆ ಪಾತಿರೋದಿತ್ತ ದಾದ ಇಂಕ್ಲ ಫರ್ದರ್ ಸ್ಟೆಪ್ ದೊಂದಿಜ್ಜಂಡ ಸೊ ಏಪಂಬೇರ ಬೈದಿನ ಬಂಡ ಫೆಬ್ರವರಿ ಅದನ್ನ ಬೈದೆ 2016 ಫೆಬ್ರವರಿ ತೋಜೋಡ ಅದಾಗ ಊರು ಬತ್ತಿತ್ತೇರು ಊರು ಬತ್ತದು ಪುಣ ಊರು ಬತ್ತಿನಪ್ಪಗನೆ ಅಲ್ಲಿ ಇಲ್ಲ ಬತ್ತಿತ್ತೇರು ಇಲ್ಲ ಬತ್ತದು ಪಪ್ಪಡ ಪುರ ಪಾತಿರ್ದು ಕುಲ್ಲೊಂದು ಮನಸ್ ಮಲ್ತು ಪುರ ಚಿಟ್ ಚಾಟ್ ಮಲ್ತದು ಪೂರ ಪಪ್ಪಗ ಮಸ್ತ್ ಇಷ್ಟ ಪಪ್ಪ ಒಂಚು ಪಾತಿರ ಬಂದಿತ್ತೆ ಆನು ಮಾತ್ರ ಪೇರ್ದೆಲ್ಲ ಕೊಲ್ಲಿ ಬೊಲ್ದು ಅದು ಪೇರ್ದೆಲ್ಲ ಕೊಲ್ಲ ಬಟ್ ಯಾನಪ್ಪ ಸ್ಟಾರ್ಟಿಂಗ್ ಏನ ಪಾತ್ರ ಡೈರೆಕ್ಟ್ ಇಲ್ಲಡನೆ ಬೋದು ಪಾತಿರ್ದು ಅವು ಪಪ್ಪಾಗ ಮಸ್ತ್ ಖುಷಿ ಆದಿತ್ತಂಡ ಪಂಡ ಡೈರೆಕ್ಟ್ ಇಲ್ಲ ಬರ್ತದೆ ಕೇಂಡೆ ಆತ ಪಂಡದ ಸೊ ಅಂಚ ಪಪ್ಪಾಗ ಮಸ್ತ್ ಇಷ್ಟ ಆದಿತ್ತಂಡ 5 ಬುಕ್ಕ 5 ಇಯರ್ಸ್ ವೇಟ್ ಮಲ್ತ ಅವೇ ನಮ್ಮನ್ನ ಫಸ್ಟ್ ಮೀಟ್ ಇಲ್ಲಡೆ ಅವಳು ಫಸ್ಟ್ ಮೀಟೇ ಇಲ್ಲಡೆ ಎರಡು ಮೀಟ್ ಆಗ್ತದೆ ಅವೇ ಎನ್ನ ಪೇರೆಂಟ್ಸ್ ಫಸ್ಟ್ ಇಷ್ಟ ಆತ ನಿಂಬೆರಡ ಅವೇ ಇಲ್ಲ ಬತ್ತ ಪುರ ಪಾತಿರ್ದೆ ಡೇಟ್ ಪುರ ಪಾತಿರ್ದಿರತ್ತ ಅಂಚ ಸೊ ಅಂಚ ನಮ್ಮ ಫಲ ಐತೆ 1 ವರ್ಷ ಆಡಿದ್ದು ಅಂಚ ಅದು ವಂಚನೆ ಕಂಟಿನ್ಯೂ ಆಂಡ್ ಬೊಕ್ಕ ಮೀಟ್ ಪುರ ಬೊಕ್ಕ ನಮ್ಮ ರಿಲೇಶನ್ಶಿಪ್ ಕಂಟಿನ್ಯೂ ಆಂಡ್ 5 ಬೊಕ್ಕ ಎಂಗೇಜ್ಮೆಂಟ್ ಆಯ್ರೆಗು 5 ಇಯರ್ಸ್ ಕಾತ ಎಂಗೇಜ್ಮೆಂಟ್ ಆದ ಪಿರ ಮದಿಮೆಗೆ 1 ವರ್ಷ ಕಾತ ಸೊ 1 ಇಯರ್ ಆಲ್ಮೋಸ್ಟ್ ಮೇಟ್ ಅಂದಿತ್ತಂಡ ಕೊರೋನಾ ಪುರ ಪುರ ಡಿಸೆಂಬರ್ 1 ವರ್ಷ ಜಾಸ್ತಿ ಆಂಡ್
ಸೊ ನಿಖಿಲ್ ನಮ್ಮರ ಆಶೀರ್ವಾದ ಒಂದು ವರ್ಷ ಎಡ್ಡೆ ಅಂಡ್ ಸಕ್ಸಸ್ಫುಲ್ ನನ್ನ ಮೆನಿ ಮೋರ್ ಇಯರ್ಸ್ ಇಂಚನೆ ಖುಷಿ ಟಿಪ್ ಕೊಡೋದು ನಿಖಿಲ್ ನಮ್ಮರ ಆಶೀರ್ವಾದ ಕೇನೊಂದು ಎಡ್ಡೆ ಟಿಪ್ಲಕ್ಕೆ ಎಂಕ್ಲಿಗೆ ಆಶೀರ್ವಾದ ಮಾಡ್ತೀವಿ ಎಂಕಲ್ ನಾ ಸ್ಟೋರಿ ಪಂಡ ಸೊ ನನ್ನ ನಿಖಿಲ್ ಡಿಸೈಡ್ ಮನ್ಪ್ಲಿಂದು ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಅದಕ್ಕೆ ಎಂಚ ಮನ್ಪುಂಡೆ ಗೊತ್ತುಜ್ಜಿ ಸೊ ಎಂಕಲ ವೆಡ್ಡಿಂಗ್ ಆನಿವರ್ಸರಿ ಒಂಜಿ ಕಿನ್ಯ ಸೆಲೆಬ್ರೇಷನ್ ಉಂಡು ಅಂಚ ಎಂಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಪೂರ ಗ್ಯಾದರ್ ಆದುಲ್ಲ ಗೆಟ್ ಟುಗೆದರ್ ಮಲ್ತೊಂದುಲ್ಲ ಅಂಚ ಅದ ಆ ವಿಡಿಯೋಸ್ ಎಲ್ಲ ನಿಖಲೊಟ್ಟಿಗೆ ಶೇರ್ ಮಲ್ಪೆ ನಿಖಲ್ಲ ತೂವಲ್ಲಿ ಅವೇನು ಇತ್ತದ ಪಾತ್ರ ಬಂದ ಪಾಂಡ ಅಡಿಗೆ ಖುಷಿ ಇಟ್ಟದ ಅಲ್ಲ ಪನ್ಲೆ ಬಂದ ನಂಗೆ ಪಾತ್ರ ಅಡಿಗೆ తీయరత నికల ఆశీర్వాద ఏపల్ ఎంకల మిత ఇంచనే ఇప్పడు ಅಂಚನೆ ಎಂಕಲ ಚಾನಲ್ ದ ಮಿತ್ರ ನಿಕಲ ಆಶೀರ್ವಾದ ಏಪಲ್ ಎಂಚನೆ ಇಪ್ಪಡು ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜರ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸೊ ನೆಕ್ಸ್ಟ್ ವಿಡಿಯೋ ತಿಕ್ವಾ ಅಂಟಿಲ್ ಟೇಕ್ ಕೇರ್ ಬೈ ಬೈ ಲವ್ ಯು